ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲಾರು ಮಾತೆರ್ಲ? Welcome back to our channel, D for Deepti, S for Shreya. ಇನ್ನೀತ vlog ದದ ಬಂಡ ಇನಿ ಎಂಕ್ಲು ಆನೆ ಕಟ್ಟದಂಚೆ ಪೋಂದುಲ. ಎಂಕ್ಲ ಇಲ್ಲ ಅಂಚೆ ಕೈತಲ್ದ ಅಂಚೆ ಆನೆ ಕಟ್ಟದಾಡೆ. ಬಲ್ಲೆ. ಬಲ್ ನಮ್ಮ ಪೋಯಿ ಅಲ್ಪ ಪೋಯಿನಾಗ್ಲು ಪನ್ಪೇರು ಅವಳು ಫುಲ್ ನೀರು ಮಿತ್ತು. ಮಿತ್ತು ಬತ್ತೀನಿ ಎಂಚ? ಎಂಚ ಎಂಕ್ಲು ಪೋ ತೂಪ ವಿಡಿಯೋ ಮನ್ಪ ಎಂಕ್ಲು. ನಿಕ್ಕಲ್ಲ ಬಲ್ಲಿ, ಎಂಕ್ಲ ಎಂಕ್ಲ ವಿಡಿಯೋ ಪಾಡಂದೆ ಸುಮಾರು ದಿನ ಅಂದು. ಮತ್ತೆ ಬರ್ಸಾತ ಜೋರು ಪಂಡ ದಾಲ ಮನ್ಪೇರ ಆಪುಜಿ. ಓಡೆಲ್ಲ ಪೋದು ಒಡೆಕ್ಲ ಪೋಯರ ಆಪುಜಿ. ವಿಡಿಯೋ ಮಲ್ತುಂಡು, ಐಕ್ ವಾಯ್ಸ್ ಕೊರಿಯರ ಅಪ್ಪುಜಿ. ಪಂಡ ಬರ್ಸಾಗ ಸೌಂಡ್ ಡಿಸ್ಟರ್ಬೆನ್ಸ್ ಆಪುಂಡು. ಅಂಚನೆ ಅವರ ವೀಡಿಯೋಸ್ ಪಾಡಿಯ ಚೂರು ಬಂಗ ಆಪುಂಡು. ಎಂಕ್ಲು ಫ್ಯಾಮಿಲಿ ಪೋಪುನೆ ಮಾತೆಲ್ಲ ಎದುರ್ಲಿರು. ಎಂಕ್ಲು ಪಿರಾವುಡುಲ್ಲ ರಡ್ಡ್ ಜನ. ಮಾತೆಲ್ಲ ಪೋಯಿರು ಎತ್ತೀರು. ಮಾತೆಲ್ಲ ಪಲ್ಲದ ನೀರುಡು ಗೊಬ್ಬೊಂದು ಪೋಂದುಲ್ಲೇರು. ಇದ್ನೇಟ ಇನಿ ಮುಟ್ಟ ಜೋರು ವರ್ಷ ಇತ್ತಂಡು, ಇನಿ ಬುಡ್ತುಂಡು. ಅಂಚೋಡದು ಎಂಕ್ಲು ಚೂರು ಬೊಲಿಕ್ರು ಕಾಯಿನ ಇಂಚ ಪೋಪುನೆ. ಬೊಕ ಬರ್ಸ ಟೈಮ್ ಪೋಯರ ಆಪುಜೆ ಎಂತು. ಫ್ರೆಂಡ್ಸ್, ಇತ್ತೆಂಕ್ಲ ಎತ್ತೊಂದು ಬತ್ತಾ. ಸೌಂಡ್ ಉಂಡು ಮಸ್ತ್. ಖುಷಿ ಆಪುಂಡು. ಎಂಚ ಒಂದು ಫಸ್ಟ್ ಟೈಮ್ ಇಂಚ ತೂಯರ ಪೋಪುನೆ ನಂಡ ಇತ್ನೆರಲ್ಲ. ಪೋತಾ? ಆಂಡ ಇತ್ತೆ ನೀರು. ನೀರು ತೂತುಜ ಫ್ರೆಂಡ್ಸ್. ದೊಂಬು ನನ್ನ ಜೋರು ಬರ್ಸ. ತುಲೆ ಮಾತೆಲ್ಲ ಕೊಡೆ. ಏದು ಜಲ್ದಿ ಪಿದಾಡ್ಲಿ. ಜೋರು ಬರ್ಸ. ಎಂಕ್ಲ ಎತ್ತೊಂದು ಬತ್ತಾ ಮುಳ್ಪರ್ದೆ ತೂನಗ ಬೋಡಿಗೆ ಬೋಡಿಗೆ ಆಪುಂಡು. ನನ್ನ ಅಜ್ಜಿ ಎಂಚನ ದೇವರಿಗೆ ಗೊತ್ತು. ದೀಪ್ತಿ ಅಂತ ಫುಲ್ ಮಾಡಿದ್ದಾಳೆ. ಎತ್ತಿ ಅಂಕ್ಲ ತುಲೆ ಅಂತು ಇಂತು ಇತ್ತು ನಡ್ತದ ಅಲೆ ಕಟ್ಟುಗಂತ ಎತ್ತಿಯ. ಫ್ರೆಂಡ್ಸ್, ಇತ್ತೆ ಎಂಕ್ಲು ಫುಲ್ ಬರ್ತ ನೆನ್ಪಿ ಆಯ್ತು. ಫುಲ್ ನೀರೆಂಚ, ಫುಲ್ ನೀರು ತೂನಗನೇ ಬೋಡಿಗೆ ಆಪುಂಡು. ಫೋಟೋ ಸೀಡಿ ಫುಲ್ ದೆತ್ತಾಂಡ್ ಪೋಪುನೆ ಪಿದಾಡ್ನೆ. ಫ್ರೆಂಡ್ಸ್, ಇತ್ತೆಂಕ್ಲ ಅನೆ ಊರ ಪೋದು ಬರ್ತದಾಂಡ್. ಪಿದಾಡ್ನೆ ಇತ್ತೆ. ಕೊಟ್ಟಾಪುರ ದೆತ್ತ ಮಸ್ತ್ ಖುಷಿ ಅಂಡ್. ಮಸ್ತ್ ಎಂಜಾಯ್ ಮಂತ ಎಂಕುಲು. ಅಂಡ ಚೂರು ಬರ್ಸಾತನೆ ದಾವಿರ ಚೂರು ಎಂಜಾಯ್ ಅಂತ ಆತುಜಿ. ಪೂರ ಚಂಡಿ ಅಂಡ್. ಚಂಡಿ ಅಂಡ್ ಅಂದು it's okay ದಾರಿಜ್ಜಿ, ಚಂಡಿ ಆಯ್ತು ಅಂದು. ಅಂಚ ಫೋನ್ದುಲ್ಲ. ಮಾತೆರ್ಲೆತ್ತೀರಿ, ಎಂಕುಲೇ ಬಾಕಿ. ಓಕೆ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ್ ನೆನ್ಯ. ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ. ಶೇರ್ ಮಲ್ಪ್ಲೆ. ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಇತ್ತನಾಟ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಬಾಯ್. ಬಾಯ್.